ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ലൈഫ് ക്യാപ്ചർ ലൈഫ് ಎಲ್ಲರೂ ಮತ್ತೆಲ್ಲ ಸೌಖ್ಯ ಉಳ್ಳರ್ ಪಂದೆ ಇನ್ನೊನ್ವೆ ಇನಿತ ಒಂಜಿ ವೀಡಿಯೋಸ್ ಆತ ಪಂಡ ಚಿಗುರು ಚಿಗುರು ದಾಯಿ ಪೂಜಿ ವೆರು ಪಂದ್ ನಮ್ಮ ತುಳುನಾರ್ದ ಕ್ರಮದಿಂದ ಪದಿಮಲಿದ ಪೂಜಿ ನಮ್ಸಿನ ಚಿಗುರು ಅಮ್ಮ ಒಂದು ದಾಯಿಗ್ ಮಲ್ಪುನು ಒಂದು ಸಿಗುರು ಇಂಚೆ ಮಲ್ಪುನು ಒಂಜಿ ಐದು ಮಲ್ಲಿಗೆದ ಮುಖ್ಯ ಬೊಕ್ಕ ಹಸಿನ ಇದಕ್ಕ ದಾರದ ಹೂ ಉಪ್ಪು ಒಂದು ಲೋಟ ನೀರು ಒಂದು ದಾಯಗಮ್ಮ ಪೂಜುನು ಒಂದು ಮದ್ಮಲೆಗು ದಾರದ ಮದ್ಮಲೆಗು ಪೂಜೆ ಇದೊಂದು ತುಳುನಾಡ್ದ ಕ್ರಮ ಇದು